ತುಳು ಬಂಧುಲೆಗ್ ಸೊಲ್ಮೇಲು ಎಲ್ಲೆ ಡೆಲ್ಲಿದ ಲೋಧಿ ಎಸ್ಟೇಟ್ ಇಪ್ಪುನಂಚಿನ ಕನ್ನಡ ಶಾಲೆಡ್ ಆಟಿಡೊಂಜಿ ದಿನ ಪ್ರಪ್ರಥಮ ಬಾರಿಗೆ ಡೆಲ್ಲಿಡ್ ನಡಪೆರುಂಡು ಐಕ್ ಪೂರ್ವ ಸಿದ್ಧತೆ ಆದ ಈ ಮುಟ್ಟಾಲೆ ಟೀಮು ನಿಕ್ಲೆಗ್ ಸ್ವಾಗತ ಮಲ್ಪೇರ ತಯಾರಾದುಲ್ಲೇರು ಎಲ್ಲೆ ಬೊಲ್ಪುಗು ಮಾಂತಿರ್ಲ 10:15 ಗಂಟೆಗೆ ಡೆಲ್ಲಿ ಕನ್ನಡ ಸ್ಕೂಲ್ಗೂ ಬರೋಡು ನೆತ್ತ ಕೈತಲ್ದ ಮೆಟ್ರೋ ಸ್ಟೇಷನ್ ಕಾನ್ ಮಾರ್ಕೆಟ್ ದಲ್ಪ ಜತ್ತಾರ ನಂಡ ನೂದು ಪದ್ಯ ನಡತ್ತಂಡ ನಮ್ಮ ಡೆಲ್ಲಿ ಕನ್ನಡ ಶಾಲೆ ತಿಕ್ಕೊಂಡು ಎಲ್ಲೇ ಡೆಲ್ಲಿದ ಮಸ್ತ್ ಜನ ಇಡೆ ತುಳುವೇರು ಬರ್ಪೇರು ವೆರೈಟಿ ವಿಶೇಷವಾಯಿನ ವೆರೈಟಿ ತಿಂಡಿಲೇನ ನಮ್ಮ ಡೆಲ್ಲಿದ ತುಳು ಅಕ್ಕನಕ್ಲು ಮಲ್ತದ್ದು ಕೊಣತ್ತೊಂದುಲ್ಲೇರು ಐತೊಟ್ಟಿಗೂ ವಿಶೇಷವಾಯಿನ ವನಸದ ವ್ಯವಸ್ಥೆಯಲ್ಲಿ ಮಲ್ತೊಂದುಲ್ಲ ಆಟಿದ ಈ ಸಂದರ್ಭಡು ತುಳುನಾಡದ ಗೊಬ್ಬಳು ತುಳುನಾಡದ ಸಂಸ್ಕೃತಿದ ವಿವಿಧ ಆಟೋಟ ಸ್ಪರ್ಧೆಯನ್ನ ಇಂಕ್ಲ ಮಲ್ತೊಂದುಲ್ಲ ಮಾತ ತುಳು ಬಂದಲು 10:15 ಗಂಟೆಗೆ ಅನಗ ಬಲ್ಲೆ 10:00 ಕಾರ್ಯಕ್ರಮ ಶುರುವಾಪುಂಡು ಈ ಕಜ್ಜ 10:00 ಶುರುವಾಪುಂಡು 2 ಗಂಟೆದ ಉಳೈ ಸಮಾಪ್ತಿ ಆಪುಂಡು. ಜೈ ತುಳುನಾಡು.